ಇನ್ನಿ ಡೇ ಬರ್ತದ್ದು ಥರ್ಸ್ಡೇ ಲಾಗ್ನ ಮಲ್ತೊಂದಲ್ಲ. ಸುಮಾರು ಜನಕ್ಕೆ ಏನೊಂದಿತ್ತೇರು ಲಕ್ಕಿ ಕೂಡಲೇ ಡೈಲಿ ಲಾಗ್ ಸ್ಟಾರ್ಟ್ ಮಲ್ಪಲೆ ಏನು ಮತ ಮಲ್ಪುವರು ಪಂದೆಂಕುಲು ಶೇರ್ ಮಲ್ಪಲೆ ಪನ್ನೊಂದು. ಸೊ ಇತ್ತೆ ಲಕ್ಕದು ಫ್ರೆಶ್ ಅಪ್ ಆದ್ಬೋಯ್ದ. ಸೊ ಇತ್ತೆ ಲಾಗ್ನ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಗುಡ್ ಮಾರ್ನಿಂಗ್ ಮಾತಿರಿಗ್ಲ. ಸೊ ಇನ್ನಿ ಲಕ್ಕಿ ನಾನು ಒಂಜಿ 6 ಗಂಟೆಗೆ ಲಕ್ಕದ. ಸೊ ಏನಪ್ಪಂಡ ಒಂಚೂರು ಲೇಟ್ ಲಕ್ಕಿನಿ ಎತ್ತಲ 5:30ಕ್ಕೆ ಲಕ್ಕುವೆ. ಸೊ ಇನ್ನು ಕಾಲೇಜ್ ಇಜ್ಜಿ ಮೈತಿದೆಯೋ ಅಂಚದು ಒಂಚೂರು ಲೇಟಾಗಿ ಲಕ್ಕಿನಿ. ಇಜ್ಜಿಂದ ಅಲ್ಲಿಗೆ 7 ಗಂಟೆದುಲ್ಲ ತಿಂಡಿ ಆವಡತ್ತ ಅಂಚದು ಬೇಗ ಲಕ್ಕುವೆ. ಸೊ ಇತ್ತ ಇನ್ನು ಕಾಲೇಜ್ ಇಜ್ಜಿ ಅಂಚದು ಒಂಚೂರು ಲೇಟ್ ಲಕ್ಕಿನಿ. ಸೊ ತಿಂಡಿ ಎಲ್ಲ ದಾಲ ಬೊಡ್ಚಿ ಬಂತೇರು. ಸೊ ನುಪ್ಪು ಸಾರುಂಡು ಅಂಚನೆ ಬೋಡಿಪ್ನಕ್ಲಿಗೆ ಮ್ಯಾಗಿ ಬೋಡುಂದು ಬಂತೇರು. ಸೊ ಬೋಡಿಪ್ನಕ್ಲಿಗೆ ಮ್ಯಾಗಿ ಮಂತು ಕೊಡ್ಪೆ. ಸೊ ಅಂಚಾದ. ಸೊ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಕ್ ಸಡನ್ ಆದ ದಾದಾಂಡ ಗೊತ್ತೊಜ್ಜಿ ಗಾಯ ಲೆಕ್ಕ ಆದಿತ್ತಂಡ. ಸೊ ಕೆಲವು ಜನ ಪೂರಿ ಕಜ್ಜಿ ಪನ್ಪೇರು ಅಂಚದ ಮೇರು ಮಂಜೋಲ್ ಪೂಜೆ ಒಂದು ಇತ್ತೇರು. ನಾನು ಊರಿ ಉಂಡು ಬೊಡ್ಚಿತ್ತನಪ್ಪ. ಇಂಚಿ ಬತ್ತೆ ಅವು ಈ ತುಳಸಿ ತಪ್ಪು ಸಮ ಮಲ್ಜೆ ಗಿನ್ನ ಬೇಗ ಪುನಃ ಹೋತವನು ಜಾಗ ಗೆಜ್ಜೆ ಬರೋದಿತ್ತು. ಓ ಒಂದೇ ಉರಿ ಒಂದಿಪ್ಪನ Next day. ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್ ಮಾತೆರಿಗಿಲ್ಲ. ಸೊ ಮಸ್ತ್ ದಿನ ಇಡ್ಬೋಕ ಮಸ್ತ್ ಜನಕ್ಕೆ ಏನೊಂದಿತ್ತೇರು ಡೈಲಿ ಲಾಗನ್ನು ಶೇರ್ ಮಲ್ಪಲೆ ಪಣ್ಣೊಂದು ಅಂಚಾದ ಎಂಕ್ 3-4 ಡೇಸ್ ಹಿಡ್ದು ಟೈಮೇ ಇತ್ತಿ ಜಂಡ್ಲು ಲಾಗ್ಸ್ ಮಲ್ಪರೆ ದಯಪಂಡ ಎನ್ನ ಮಾಮಿಲ ಒಂಜಿ ವಾರದ ಮಟ್ಟಿಗೆ ಬೇತೆ ಕಡೆ ಬೇಲೆ ಪೋತೇರು. ಅಂಚಾದ ಲಾಗ್ಸ್ ಕರೆಕ್ಟಾದ ಅಪ್ಲೋಡ್ ಮಲ್ಪರ ಒಂದಿಜ್ಜಿ ಇಲ್ಲದ ಬೇಲೆ ಅಂಚಾನೆ ಕುಕ್ಕಿಂಗ್ ಪೂರ ಎನ್ನ ಮಿತ್ ಪ್ರೆಷರ್ ಬೋರ್ದುಂಡು. ಅಂಚಾದ ಈ ಟೈಮಡೆ ಗ್ಯಾಸ್ಲ ಕೈಕೋರುಂಡು. ಸೊ ಮಸ್ತ್ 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 ಮಂಡೆ ವೆಚ್ಚಂಡ. ಸೊ ದಾದ ಮಲ್ಪುನು ಇಲ್ಲ ನಡಪೊಡೊಂದಂಡ ಏನಂಡಲ ಒಂಜಿ ಮಲ್ಪೊಡತ ತಿನೋಡುಂದಂಡ ಬಂಜಿಗೆ ಅಂಚದು ಇಟ್ಸ್ ಓಕೆ ಪಂದು ಮೂವನಾಯೆ. ನೆಕ್ಸ್ಟ್ 7:40 ಆಂಡಲ ಎನ್ನ ಹಸ್ಬೆಂಡ್ ಲಕ್ಕರಕೇನೊಂದು ಇಜ್ಜೆರಂಡ. ಸೊ ನೀರು ಪೂರ ದೀದಿತ್ತೆ ಕಾಂಡೆ ಬೆಚ್ಚ ನೀರು ಬೋಡಾರೆಗ್ ದೇವರಿಗೆ ದೀಪ ಪೂರ ದೀದ್ ಪೋಪೆರ ಅಂಚಾದ. ಸೊ ಕಾಂಡೆನೆ ಮೊರಣಿ ಪೂರ ಡೈಲಿ ತಿಂಡಿ ಪೂರ ಮಲ್ತದು 3 ಡೇಸ್ ಹಿಡ್ದು ಬೇರಿ ಪೂರ ಬೇನೆ ಅಂಚದು ಇನಿ ಸಿಂಪಲ್ ಅದು ದಾಲ ಬೊಚ್ಚಿ ಪಂಡೇರ ಅಂಚದು ಮ್ಯಾಗಿ ಮಲ್ತೊಂದಿತ್ತೆ. ಸೊ ಅಕ್ಲೆಗ್ ಯಾನಂತೂ ಆ್ಯಸ್ ಯೂಶಲ್ ಅದು ಕಾಂಡೆಲಕ್ಕದ ಮ್ಯಾಗಿ ಜಾಸ್ತಿ ಅದು ತಿನ್ಪುಜಿ ಹೆಂಗೆ ಇಷ್ಟ ಅಲ್ಲ ಆಪುಜಿ ಬೊಕ್ಕ ಬಂಜಿಲ ಫುಲ್ ಆಪುಜಿ ಅಂಚದ. ಸೊ ಅಕ್ಲೆಗ್ ಇನಿ ಬೋಡು ಪನ್ನೆ ಕ್ಯಾನ್ ಮಲ್ತು ಕೊರೊಂದಿತ್ತೆ. ನೆಕ್ಸ್ಟ್ ಮೇರಿನ ಲಕ್ಕ ಒಂದಿತ್ತು 7:45 ಅಂಡ ಲಕ್ಕೊಂದಿಜ್ಜೆರಂಡ. ಬಿಗ್ ಬಾಸ್ ಬಿಗ್ ಬಾಸ್ ಏನು ಬಿಗ್ ಬಾಸ್ ಪದ್ಯ ಮಾಡ ಬಿಗ್ ಬಾಸ್ ನೀನು ನೆಂಚೆ ಪೋಡೋದು ಗೊತ್ತಾನೆ ಲಕ್ಕೊಡುಂಡ ಎಡ್ಮ ಗಂಟೆ ಆಂಡ್ ಬನ್ನಿ ಆನ ಕೇರುಂಡ ಏನು ಏನು ಮಿಸ್ಟರ್ ಬಿಗ್ ಬಾಸ್ ಹತ್ತು ಪದ್ಯ ಮಾಡಿದ್ರೆ ಅಕ್ಕಾರೆ ಅಕ್ಕಂತೆ ಲಕ್ಲಿ ನಾನು ಲಕ್ಕೆ
ಅರಿಗೆ ಆ್ಯಕ್ಚುಲಿ ಅದು ಎಡ್ಮರೆಗೆ ಪೋಪಿನಿ ಆಂಡ ಯಾನ್ ಏಳು ಮುಕ್ಕಲ್ದ ಲಕ್ಕವೆ ಪಂಡ ಒಂಚೂರು ವಾಶ್ರೂಮ್ ಪೋದು ಆ್ಯಂಡ್ ಮೀದು ಅಂಚನೆ ದೇವರೆ ದೀಪದೀದು ತಿಂಡಿಲ ಸಮ ಕಟ್ಟು ತಿನ್ನಂದೆ ಪೋಪೆರ ಚಾಲ ಸರಿ ಕಟ್ಟು ಪರ್ಪುಜೇರ ಅಂಚದು ಒಂಚೂರು ಬೇಗನೆ ಲಕ್ಕಂಡ ಅವಿನ ಮಾತ ಕ್ಲಿಯರ್ ಅದು ಒಂಚೂರು ಅರ್ಜೆಂಟ್ ಇಪ್ಪಂದೆ ಮಲ್ತೊಂದು ಪೋಲ್ಯತ ಅಂಚದು ಸೊ ಐಡ್ ಬೊಕ್ಕ ಪೂರ ರೆಡಿ ಮಂತದ್ದು ಬೆಡ್ಶೀಟ್ ಕವರ್ ಪೂರ ಮಿತ್ಪಾಡ್ದು ಸೊ ಡೈಲಿಗೆ ಎತ್ತೊಂದಿಪ್ಪು ಅಂಚದು ಜಾಸ್ತಿ ಅದು ಬೆಡ್ಶೀಟ್ ಕವರ್ ದಾಲ ಪಾಡ್ರ ಪೋಪುಜಿ ಐಡ್ ಬೊಕ್ಕ ಮೂಲು ಕಾಂತಾರ ಫಿಲ್ಮ್ನು ಎನ್ನ ಮೈತುನ ತೂದಿತ್ತಿಜೇರು ಅಂಚದು ಮೊಬೈಲ್ಡ್ ಡೌನ್ಲೋಡ್ ಮಂತ ತೂಂದಿತ್ತೇರ ಸೊ ಮೊಗುಲ್ಲ ಇಂಟ್ರೆಸ್ಟ್ ಉಂಡು ಪಂದ 2 ಜನ ಎಲ್ಲ ನಿಲ್ಕರೊಂದಿತ್ತೇರು ಸೊ ಅವಾಯಿ ಬೊಕ್ಕ ಕೈಪುಗು ರೆಡಿ ಮಲ್ಪುಗ ಪಂದು ಎನ್ನೊಂದಿತ್ತೆ ಸೊ ಮೊರಣಿ ಬೊಕ್ಕ ಕೈಪುಗು ಪೂರ ಸಾಮಾನು ಪೂರ ಪಾರ್ದು ಪೂರ ದಾಲ್ ಎತ್ತಿಜಂಡು ಇಲ್ಲಡು ಸೊ ಬೊಕ್ಕ ಬೈಲೂರು ಪೋರ ಇತ್ತಂಡು ಮೀನು ಕನಕ ಪಂದು ಮುಂಚಿ ಪೂರ ರೆಡಿ ಮಂತದ್ದು ಇದು ಪೋಂದಿತ್ತೆ ಮುಗ್ಗಿಂಡು ಇತ್ತೆ ಯಾಲ್ಲ ಎನ್ನ ಮೈತೆ ಇದಿಲ್ಲ ಚೂರು ಬೈಲೂರಿಗೆ ಬಿದಡ್ನಿ ದಯಪಂಡ ಕೈಪುಗು ದಾಲ್ ಎತ್ತಿಜಂಡು ಅಂಚದು ಮೀನು ದಾಂಡಲ್ಲ ಕನಕ ಪಂದು ಪೋಂದುಲ್ಲೆ ಸೊ ಅಂಚದು ಮುಲ್ತುಲೆ ಮೊಕ್ಕಲ ಗೊಬ್ಬಟ್ಟಿಗೆ ಇತೆಂಕಲ ಪಿರೋಡೆ ಬರ್ತುಂಟುಲೆ ಸೊ ಅಂಚದು ಇತ್ತು ಪಿದಡ್ನಿ ಎಲ್ಲ ಮೈತಿದ್ದಿಲ್ಲ ಸೊ ಅಟ್ಟೆ ಪೂದು ಲಾಗ್ ಮಲ್ಪರ ಅಂಡ ಲಾಗ್ ಮಲ್ಪುವೆ ಒಂಚು ವೇಳೆ ಲಾಗ್ ಮಲ್ಪರ ಆಯ್ಜಂಡ ಇಲ್ಲ ಬತ್ತು ಲಾಗ್ನ ಕಂಟಿನ್ಯೂ ಮಲ್ಪುವೆ ಅವರತ್ತ ಬೇಲೆ ಪೂರ ಮುಗ್ಗಿಂಡು ಕೈಪುಕ್ ಮಾತ ಪೂರ ರೆಡಿ ಮಂತದ್ದು ಇದು ಬೊಯ್ದೆ ಸೊ ಬತ್ತಿ ಕೂಡಲೇ ಈ ದೊಂಬುಕು ಪೂರ ಬತ್ತು ಸಾಕಾಪುಂಡು ಇತ್ತೆ ದೊಂಬಿಜ್ಜಿ ಅಂಡ ಎಂಕುಲು ಬೊಕ್ಕ ಬರ್ನಾಗ ದೊಂಬು ಸ್ಟಾರ್ಟ್ ಆಪುಂಡು ಅಂಚದು ದೊಂಬುಡು ಬರ್ನಾಗ ಸಾಕ ಪಿರಿದು ಹೋಗ್ಪುಂಡು ಬೊಕ್ಕ ದಾಲ ಮಲ್ಪರ ಮೂಡಾಪುಜಿ ಐಕೆ ಇತ್ತನೆ ಪೂರ ರೆಡಿ ಮಂತದ್ದು ಪೋಂಡ ಬೊಕ್ಕ ಮೀನು ಒಂಜಿ ಪಾಡ್ದು ಕೈಪ್ ಮಂತ ನಾಣ ತಂಚಿ ಮೀನು ಕನೋಡೊಂದುಲ್ಲೆ ತುಕ್ಕ ಎಡ್ಡೆಪ್ಪುಂಡ ಇಜ್ಜ ಪಂದ ಸೊ ಪೋಯ್ ಅಡೆ ಪೋದಿಯನ್ನ ನಿಕ್ಲಿಕ್ಕೆ ತಿಕ್ಕುವೆ ಒಂಚೂರು ಕಮ್ಮಿ ಉಂಡು ಸೊ ಬೆಲ್ಟ್ ಬಣ್ಣ ಜಾಸ್ತಿ ಆಪುಂಡು ಅಂಚದು ಬೆಲ್ಟ್ ಬಾರ್ದುಜಿ ಗೆಜ್ಜೆ ಮಾತದಿತ್ತು ದೀತೆ ಒಂದು ತೋನುಂಟು ಮೆತ್ತಿದಿ ಬರೋ ಒಂದಿಲ್ಲ ಅಲ್ಲ ಅಲೋಲೊಂದು ಪುಚ್ಚಿತ್ತು ನೆನಗಿಲಿ ಕೂತ ಒಂದಲ್ಲ ಜೂಮು ಪೊಯ್ ಚಿಂಚಿ ರೆಡಿ ಇಲ್ಲ ಅಲ್ಲ ಪೊಯ್ ಎಂಗ್ಲಿಡ್ದು ರೇಸ್ ಜೇಜಿ ವೇಸ್ಟ್ ಕೊರ್ಲೆ ಅವೇ ಹುಚ್ಚೆಗೆ ನಾಯ್ಲಿಕ್ಕೆ ಪುರ ವೆರೈಟಿ ಮೀನಿಸ್ ಒಂದು 50 ಅವು ಹಿಂದಿಜ್ಜ ಕೆಂಪುದ ಮೀನು ಅವನು ತಿನ್ನೋಡು ನೆಕ್ಸ್ಟ್ ನಮ್ಮ ಇಲ್ಲ ಬತ್ತದು ರೀಚಾಯ ಇಲ್ಲ ಬತ್ತದು 50 ರೂಪೀಸ್ದ ಬಂಗುಡೆ ಅಂಚನೆ 50 ರೂಪೀಸ್ದ ಬೂತಾಯಿ ಕಂದಿತ್ತ ಅಂಚನೆ ಮೊಗಲಿಗೆ ಮಾತ ವೇಸ್ಟ್ ಇಪ್ಪುಂಡತ ಆಯ್ತಾ ಅಂಚದು ಅಲ್ಪನೆ ಯಾನು ಕಟ್ ಮಲ್ಪರ ಪುರ ಪಂದಿತ್ತೆ ದಯಪಂಡ ಈ ಬೂತಾಯಿ ಮಾತ ರಾಶಿ ಕೊರ್ಪೆರು 25-30 ಮೀನು ಇಪ್ಪುಂಡ ಅವೇನು ತುಂಡು ಮಲ್ತೊಂದು ಕುಲ್ಲೊಣ್ಣೆ ಎಂಕ್ ಬೇತೆ ಬೇಲೆ ಮಲ್ಪರ ಆಪುಜಿ ಬೇರೆ ಪೂರ ಬೇನೆ ಫಸ್ಟಿಗೆ ಅಂಚದು ಅಲ್ಪನೆ ಕಟ್ ಮಲ್ತು ಬತ್ತೆ ಏರ ಪ್ರೀವಿಯಸ್ ಲಾಗ್ ಕಮೆಂಟ್ ಮಾಡ್ತಿತ್ತೀರಿ ನಾ ಇಲ್ಲಿ ನುಪ್ಪು ಪಾಡುಜ ನುಪ್ಪು ಪಾಡ್ಲೇ ಬಂದು ಯಾವುಂಡ ಈತಿತ್ತು ಕನ್ನಪ್ಪ ಅಡ್ಲಿಗೆ ತಿನ್ನರಿ ಬಲ ಬಂಡಿ ಬಲ ಇಡಿಗೆ ಮಾಡೋಣ ಬಲೆ ಬಲ ಆ ಪುಚ್ಚ ಅಡೆ ಪುಂಡ ಆಯ್ತಾ ಇಡಲ್ಲ ಅಲ್ಲ ಅಲ್ಲಿ ನೋಟು ತಿನ್ಪುಂಡ ಇಡಲ್ಲ ಅವು ತಿನ್ಪುಜಿ ಅಲ್ಲಿ ತಿನ್ನೋನುಂಡು ಅವು ಮುಂದೆ ಹಾಂ ಅವಾಯ್ತೊಟ್ರು ತಿನ್ನೋನು ನಾವು ಮನೆ ತಂದಿಜ್ಜಪ್ಪ ಬಾಪ ಅಲ್ಲೇ ಇತ್ತೊಂದು ನಮ್ಮ ನಾಯಿಲೆ ಪುಚ್ಚೆಲೆಗಾತ ಪಾಡ್ನ ಏರ್ನ ಇಲ್ಲ ಅಡ್ಲ ಪಾಡಾಯಿರ ಆತ ನಮ್ಮ ಮೋಕೆ ಮಂತದ್ ಪಾಡುವ ದ ಉಪದ್ರ ತುಲಿ ಏತು ಒಂಜಿರಡ್ ನಾಯಿಲ ಹಾಂ ಒಂಜಿರಡ್ಡು ನಾಯಿಲುಲ್ಲ ನಮ್ಮೂಲು ಎಂಕಲೆ ಒಂದೇ ಕಿರಿಕಿರಿ ಎಂಕಲ ನಾನು ಕಟ್ಟು ಬಂಡಲ್ಲ ಮೊಕ್ಲಿಡ್ದು ಎಂಕಲೆ ಸುಖ ಇದ್ದು ಹಿಂಗೆ ನಾನಂತೆ ಕೋಡೆ ಪೋತ್ನಲ್ಲ ಇತ್ತೆ ಬತ್ತಿನಲ್ಲ ಇಲ್ಲಾಗ ನಿಂಗೆ ಸಾಮಾನು ಹಿಂಗೆ
ಒಂಚೆ ಅಲ್ಲದು ಅಕ್ಕಲಿಗೆ ಜಾಸ್ತಿ ಅಂಡಿಯ ಚಿಂಚಿ ತಿನ್ನದೆ ಏ ಚಿಂಚಿ ತಿಂದೆ ಬಂಗಾರು ಆರಾಮ್ರಿ ಯಾವ ಮೆಲ್ಲ ತಿನ್ನಲವೇ ನೆಕ್ಸ್ಟ್ ಬೈಲೂರು ಪೋಡ್ದುಂಬು ಪೂರ ಇಕ್ಲ ರೆಡಿ ಮಲ್ತದ್ದು ಪೋದಿತ್ತ ಪಂಡ ಈನ ಮಾತ ಕಡೆಯರ ಬೋರ್ಡು ಅಂಚನೆ ಕೈಪು ಮಾತ ದಾದಾಪುರ ಬೋರ್ಡು ಮುಂಚೆ ಅವೇನು ಪೂರ ದೆತ್ತದು ಇದು ಪೋದಿತ್ತ ಆ್ಯಕ್ಚುಲಿ ಅದು ಪೂರಲ ಮಲ್ತದ್ದು ಕಡೆದು ಪೋತೋಲಿ ಅಂಡ ಸೂವರ ಪಾಂಡ ನೆಕ್ ದಿಕ್ಕೆಲ್ಗ ಕೂಡ ಗಡಿ ಗಡಿ ತೆಕ್ಕುಜತ ವರನೇ ಸೂಪಾಡೋಡತ ಅಂಚದು ಪೂರ ರೆಡಿ ಮಂತದ್ದು ಪೋದಿತ್ತ ಬೊಕ್ಕ ಬತ್ತಿ ಕೂಡ್ಲ ಕಡೆದು ಮೀನು ಪಂಡ ಅಡಿಗೆ ಸಾರು ಹಾಪೊಂಡತ ಬೇಗನೆ ಬಂದು ಐಡು ಬೊಕ್ಕ ಮೂಲು 5 ರೂಪಾಯಿದ ಬಂಗುಡ ಅಂಚನೆ 5 ರೂಪಾಯಿದ ಬೂತಾಯಿ ಕನ್ನದಿತ್ತ ಜಾಸ್ತಿ ಏರ್ಲೆಜ್ಜಿರತ ಅಂಚದು ಮೊಕುಲು ಶನಿವಾರ ಐತಾರ ಪನ್ನಾಗ ಹಣ್ಣು ಲೋಡಿಗೊಡಿಗೆ ತಿರ್ಗರ ಅಡಿ ಇಡಿ ಪೋಪ ಫ್ರೆಂಡ್ಸ್ ನೊಟ್ಟುಗ ಬಂದು ಬೊಕ್ಕ ನಮ್ಮ 2 ಜನತ ಅಂಚದು ಜಾಸ್ತಿ ಅದು ಮೀನು ಪೂರ ಕನ್ರ ಪೋಯಿಜಿ ನೆಕ್ಸ್ಟ್ ಮೂಲ್ ಫ್ರೈಕ್ ರೆಡಿ ಮಲ್ಪುಗ ಬೂತಾಯಿದ ಫ್ರೈ ಅಂಚನೆ ಬಂಗುಡೆದ ಕೈಪ್ ಮಲ್ಪುಗ ಪಂದು ರೆಡಿ ಮಲ್ತೊಂದಿತ್ತೆ ಒರಿ ಒಂಜಿ ಲೆಕ್ಕ ಫ್ರೈಕ್ ಕಡೆದು ದೀಪೇರು ಸೊ ಯಾನ್ಲು ಸಿಂಪಲ್ ಅದು ಮಲ್ತೊಂದುಲ್ಲ ಒರಿ ಪೂರ ಪೇಸ್ಟ್ ಪೂರ ಮಲ್ತದು ಪೂರ ಮಲ್ಪೇರು ಮುಂಚಿದ ಪೂರ ಅವು ಪೂರ ಜಾಸ್ತಿ ಎಡ್ಡೆತ್ತು ಸೊ ಇಂಚನೆ ಜಸ್ಟ್ ಸಿಂಪಲ್ ಅದು ಮಲ್ತಂಡಲ್ಲ ಫ್ರೈ ಆಪುಂಡು ಅಂಚದು ಸಿಂಪಲ್ ಅದು ಮಲ್ತೊಂದಿತ್ತೆ ನೆಕ್ಸ್ಟ್ ಪೂರ ಕ್ಲೀನಿಂಗ್ ಮಲ್ತೊಂದಿತ್ತೆ ಕ್ಲೀನಿಂಗ್ ಪೂರ ಬೇಲಾಯ್ಬೇಕು ಕ್ಲೀನಿಂಗ್ ಮಲ್ತೊಡತ್ತ ಅಂಚದು ಪೂರ ಕ್ಲೀನಿಂಗ್ ಮಲ್ತದು ನೆಕ್ಸ್ಟ್ ಕರಿಬೇವು ಕನ್ನಾರ ಬಂದು ಪಂಡ ಬೇವು ಸೊಪ್ಪು ಕನ್ನಾರ ಅಂತ ಬಂದು ಪೋದಿತ್ತೆ ಸೊ ಆತ ಪೊರ್ತುಗು ಕೂಡ ಆಗಾಯಗ ಈ ನಾಚಿಗೆ ಮುಳ್ಳುಂಡತ ಅವು ತಾಗಂಡು ಸೊ ಅಂಚಾದ ನೆತ್ತೇರು ಹರಿಯೊಂದಿತ್ತಂಡು ಎಂಕ್ ಈ ಮಾಮಿ ಇಪ್ಪಂದಂಗನೆ ಪೊರ್ತುಗು ದಾದಾಂಡಲ ಗ್ರಾಚಾರ ಸುರುವಾಪುಂಡು ದಾದಂದೇ ಗೊತ್ತುಜಿ ಸೊ ಆನಿ ಮಾಮಿ ಇಪ್ಪನ್ನ ಪೊರ್ತುಗು ಎಂಕ್ ಚುಚ್ಚುದಿತ್ತಂಡು ಸೊ ಈ ಸರಿ ಎಂಕ್ ಈ ಕಾರ್ಬೇನೆ ಸೊ ದಾದಂದೇ ಗೊತ್ತುಜಿ ಒಂಜಿ ಗ್ರಾಚಾರ ಸುರುವಾಪುಂಡು ಎಂಕ ಪೊರ್ತುಗು ಎಂಕ್ ಬೇಲೆಲ್ಲ ಕರೆಕ್ಟ್ ಮಲ್ಪರೆ ಆಪುಜಿ ದಾದ ಮಲ್ಪೋಡೆ ಆಪುಂಡು ಅದ ಯಾನು ಮನಿ ಪಂದ ಕುಲ್ಲಂಡ ಇಲ್ಲಡ್ ಕೈಪುಲ ಆಪುಜಿ ಬೇಲೆಲ್ಲ ಆಪುಜಿ ಅಂಚಾದ ಪಟ್ಟ ಅವೇನು ಪೂರ ಬರಿಕ್ ದೀದ್ ದಾದಲ ಆಪುಜಿ ಪಂದು ಜಸ್ಟ್ ದೆಕ್ಕದು ಬತ್ತೆ ಮಂಜೋಲ್ ಪೂಜೆ ಅಂದೇನ್ಯ ಬಟ್ ಮಂಜೋಲ್ ಖಾಲಿ ಆದಿತ್ತಂಡು ಸೊ ನೆಕ್ಸ್ಟ್ ಮೂಲು ವನಸ್ ಮಲ್ಪನ ಪೊರ್ತು ಬತ್ತದು ಮೂಜಾರೆ ಆದಿತ್ತಂಡು ನೆಕ್ಸ್ಟ್ ಯಾನ್ಲ ಮೈತಿದ್ದಿಲ್ಲ ವನಸ್ ಮಲ್ಪರ ಕುಲ್ಯ ಫ್ರೈ ಪೂರ ಮಲ್ತದು ವನಸ್ ಮಲ್ತದು ರೆಡಿ ಮಲ್ತದು ನೆಕ್ಸ್ಟ್ ವನಸ್ ಮಲ್ಪರ ಕುಲ್ಯ ಸೊ ಮಸ್ತ್ ಜನಕ್ಕೆ ಏನೊಂದು ಇಪ್ಪೇರು ಜಾಸ್ತಿ ಅದು ಲಾಗ್ಸ್ ಅಪ್ಲೋಡ್ ಮಲ್ಪುಲೆ ಜಾಸ್ತಿ ನಿಮಿಷ ಲಾಗ್ ಅಪ್ಲೋಡ್ ಮಲ್ಪುಲೆ ಮಸ್ತ್ ತೂವರೆ ಇಷ್ಟ ಆಪುಂಡು ಇನ್ನ ಲಾಗ್ಸ್ ಮಾತ ಬಂದು ಅದಕ್ಕೋಸ್ಕರ ಇನ್ನಿ 14 ಮಿನಿಟ್ಸ್ 15 ಮಿನಿಟ್ಸ್ ಲಾಗ್ ಅಪ್ಲೋಡ್ ಮಂದೆ ಎರೆಗ್ಲ ಬೋರ್ ಆಪುಜಿ ಬಂದು ಎನ್ನೊಂದುಲ್ಲ ನೆಕ್ಸ್ಟ್ ವರಕ್ ಮೀದ್ ಬರ್ಕಂದ ರಾಶಿ ಕುಂಟು ಅರ್ಧ ಎತ್ತಂಡು ರಾಶಿ ಕುಂಟು ಅರ್ಧದು ನೆಕ್ಸ್ಟ್ ಕುಂಟು ರಾಶಿ ಮಡ್ಪರೆತ್ತಂಡು ಪೂರಲ್ಲ ಮಡ್ತದು ದಿಯೆ ಸೊ ಅಂಚಾದ ಈ ವ್ಲಾಗ್ ನಿಗ್ಲಿಗೆ ಇಷ್ಟ ಆತನ ಪಂದೇನೊಂದಿಲ್ಲ ಇಷ್ಟ ಆದಿತ್ತನ ಒಂಚೆ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೊ ಕನ್ನಡ ಚಾನಲ್ GK ಡೈರೀಸ್ ಕನ್ನಡ ಲಾಗ್ಸ್ಗಳ ಮಿಸ್ ಮಲ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಣ್ಣೊಂದು ನಿಗ್ಲಿಗೆ ಎಡ್ಡೆ ಕಂಟೆಂಟ್ ನಾನು ತುಂಬ ಕೊರ್ಪೆ ಬಟ್ ಸದ್ಯದ ಮಟ್ಟಿಗೆ ಹಿಂಗೆ ಹೊಂದಿಜ್ಜಿ ಸೊ ಏರ್ಲ ಬೇಜಾರು ಮಲ್ಪೊಚ್ಚಿ ಡೈಲಿ ಲಾಗ್ಸ್ಗೆ ಏನೊಂದಿತ್ತಾರೆ ಅಂಚಾದೀನಿ ಅಪ್ಲೋಡ್ ಮಂತ ಇಷ್ಟ ಆತಂಡು ಪಂದೇನೊಂದಿಲ್ಲ ಸೊ GK ಡೈರೀಸ್ ಕನ್ನಡ ಲಾಗ್ಸ್ಗಳ ಮಿಸ್ ಬಂದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ ಅಂಟಿಲ್ ದೆನ್ ನಿಕಲ್ನ ಸಪೋರ್ಟ್ ಇಂಚನೆ ಇಪ್ಪಡು ಥ್ಯಾಂಕ್ ಯು ಬಾಯ್ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ